ಗುಡ್ ಮಾರ್ನಿಂಗ್ ಸರ್. ಹಾಂ ಸಿಡಮ್. ತೊಳೆ ಯಾನೊಂಜಿ ವಿಜ್ಞಾನಿ ತೆತ್ತಿದ ಬಗ್ಗೆ ರಿಸರ್ಚ್ ಮಾಡ್ತಂದಿಲ್ಲ. ದವ ಬಗ್ಗೆ ರಿಸರ್ಚ್ ಮಾಡ್ತಂದಿಲ್ಲ. ಈ ರೀತಿ ತೆತ್ತಿದ ಬಗ್ಗೆ ರಿಸರ್ಚ್ ಮಾಡ್ತಂದಿಲ್ಲ ಸರ್. ಹಾಂ, ತೆತ್ತಿದ ಬಗ್ಗೆ ರಿಸರ್ಚ್ ಮಾಡ್ತಂದಿಲ್ಲ. ಯಾನೊಂಜಿ ಕ್ವಶನ್ಗೆ ಏನು ಐಕ್ ಆನ್ಸರ್ ಮಾಡು. ಯಾನ ಭಾರಿ ಸ್ಟ್ರಿಕ್ಟ್, ಇವ್ರಲ್ಲ ಅಧಿಕ ಪ್ರಸಂಗ ಗೊಬ್ಬರ ಬಲ್ಲಿ ಆತ. ಸುರುತ್ತ ಕ್ವಶನ್, ತೆತ್ತಿ ತುಂಬ ಕೋರಿ ತುಂಬ. ಆಪನ್ ಸರ್, ತೆತ್ತಿಲ ತೊಂಬತ್ತು ಕೋರಿಲ ತೊಂಬತ್ತು, ತೆತ್ತಿದೊಲೆದ ಮಂಜಲ್ ದೊಂಡತಿ ಹೌದುಂಬು ಸರ್. ಇತ್ತೆದ ಜೋಕುಲು ಬಲ್ಲೆಪ್ಪ, ಇತ್ತೆದ ಜೋಕುಲು ಭಾರಿ ಹುಷಾರುಳ್ಳೇರು. ಯಾ ನೀಟ್ ನಾಟ ಮಲ್ತಿನ ಎಕ್ಸ್ಪೆರಿಮೆಂಟ್ ಇಂಕ ತಿಕ್ಕನ್ನ ಆನ್ಸರು ಮೊಗಲ್ ಬಲ್ಲಿ ಬೈ.